ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚೋಳರ್ ಮಾತೆಲ್ಲ ತುಲ ಇನಿ 5th ಡೇಗೆ ಎಂಕ್ಲ ಬತ್ತದ ಪಂಡ 3 ಜನ ಬತ್ತದ ಎಂಕ್ಲ. ಸೊ ಇನಿತ 5ನೇ ದಿನದ ಕ್ಲಾಸ್ ಎಂಕ್ಲನ ಪಂಡ 5ನೇ ದಿನ ನಿನಕ್. ಸೊ ಇನಿತ ಭಯದ ಪೋರ್ತುಡು ಎಂಕ್ಲ 3 ಜನ ಸ್ಟಡಿ ಮಲಿಪೆರ ಬತ್ತನೆ ತುಕ ಇನಿತ ಎಕ್ಸ್ಪೀರಿಯನ್ಸ್ ಎಂಚ ಪೂರ ಉಂಡು ದಾನೆ ಸಂಗತಿಂದ ಅಲ್ಲಿ ಪೂರ ಕಲ್ತಾಯ್ಕ ಪನ್ಪಳಗೆ. ಸೊ ಇತ್ತೆ ಬಂಗುನ ಉಳ್ಳಾಳ. ಸೊ ಆಯ್ ಬಂದ್ಬಿಳೆ ಬಂಗು ತುಳೆ ಬಂಗ್ಲ ರೆಡಿ ಆದುಳ್ಳಾಳು. ಆಲೆಗ್ಲ ಒಂಜಿ ಇನಿತ್ತ ವಿಶೇಷತೆ ಆಯ್ತ ಪಂಡ ಎಂಕ್ಲ ಒಂಜಿ ಚಿಪ್ಸ್ ಪ್ಯಾಕೆಟ್ಲ ದೆಂದತ್ತದ ತುಳೆ ಮೂಲ ಒಂಜಿ ಚಿಪ್ಸ್ ಪ್ಯಾಕೆಟ್ ಉಂಡು ದಯಪಂಡ ಬಂಗಗೆ ಒಂಜಿ ಟೈಮ್ ಪಾಸ್ ಮಲ್ಪೆರೋಸ್ಕರ. ಸೊ ಅಪ್ಪಗ ಇನಿತ್ತ ಗಾಡಿ ರೆಡಿ ಉಂಡು, ಡ್ರೈವರ್ಲ ರೆಡಿ ಉಳ್ಳೇರು. ಸೊ ಇನ್ನೊಂಜಿ ತುಕ ಓ ರೀತಿ ಕೊಡಪ್ಪೆರ ದಾನೆ ಸಂಗತಿ ಪಂಡದು ಅದ ಬಂಗು ನಮ್ಮೈತೆ ಎಂಕ್ಲ ಬಂಗು ಎನ್ನೊಟ್ಟಿಗೆ ಉಪ್ಪಳಿತೆ ಅಮ್ಮೈತೆ ಗಾಡಿ ಕೊಂಡಪ್ಪಳು. ಓಕೆ ಸ್ಟಾರ್ಟ್. ತುಳತೆ ಗಾಡಿ ಸ್ಟಾರ್ಟ್ ಆಯ್ರ ಹೋದುಂಡು ಇತ್ತೆ 5ನೇ ದಿನದ ಒಂಜಿ ಕ್ಲಾಸ್ ಇನಿ ತುಳೆ ಗಾಡಿ ಸ್ಟಾರ್ಟ್ ಬಂದು ಆಳುತ್ತೆ ತುಳೆ. ತುಳೆ ಗಾಡಿ ಸ್ಟಾರ್ಟ್ ಆಂಡು ಇತ್ತೆ ಹೋಗುಂಡು ತುಳೆ ಸೇಮ್ ಲೊಕೇಶನ್ ಉಳ್ಳ ಎಂಕಳ ಪಂಡ ಏಪಳ ಎಂಕಳ ಮೂಲೆ ಈ ಏರಿಯಾಡೆ ಎಂಕಳ ಸ್ಟಡಿ ಮಾಡ್ತದಿಲ್ಲ ಕೊಂಚ ಅದು ಈಡೆ ಬರ್ತಾನೆ ಮುಂಚೆ ಒಂಚೂರು ಪಂಡ ಪ್ರಶಾಂತವಾದುಂಡು ವಾತಾವರಣ ಅದು ಡಿಸ್ಟರ್ಬ್ ಇಜ್ಜಿ. ಸೊ ಅದಕ್ಕೋಸ್ಕರ ಎಂಕಳ ಈ ಒಂಜಿ ಲೊಕೇಶನ್ ಎಂಕಳ ಸೆಲೆಕ್ಟ್ ಮಾಡ್ತಾನೆ. ಸೊ ಬಂಗುಗಳು ಒಂಜಿ ರಿಲ್ಯಾಕ್ಸ್ ಆಗ್ಬಿಡು ಬಯ್ಯದ ಪೊರ್ತುಡು ಅಂಚಿಂಚಿ ಪೋನಾಗ ಪಂಡ ಇಲ್ಲದ ಉಲಾಯ ಕುಲೊಂದು ಒಂಥರ ಬೋರ್ ಆವಂದಿತ್ತನು. ಸೊ ಅದಕ್ಕೋಸ್ಕರ ಫಿದೋಯ್ ಬರ್ತದೆ ಎಂಕಳ ಸುಖ ಇಂಥ ವಿಶೇಷತೆ ದಾಯ್ತ ಉಂಡು ಪಂಡದು ಒಳಕ್ಕೆ ಮೂಲೊಂದು ಇಲ್ಲೊಂದು ಕಂಚು ಕಾರಣ ಬಟ್ಟುಂಡು. ಸೊ ಗಾಡಿ ಗುರುತಿನಾಗ ಜಾಗ ಪಿಂಕ್ ಅಂದ್ರೆ ಕುಟ್ಟಿಯೆಲ್ಲ ಚಾನ್ಸ್ ಉಂಡು ಅದ ಬಂಗು ಆ ಕಂಚಿಗಾರಣ ಜಾಗ್ರತೆ ಅನ್ಬಿಡು ಸೈಡ್ ಪೋನಾಗ ಲ್ಯಾಂಡ ಕೈಕ್ಲೊಂಜಿ ಕುಟ್ನೊಂಜಿ ಚಾನ್ಸ್ ಉಂಟು ಅದ ಬಂಗು ಕುಟ್ಟಿರೋ ಚಾನ್ಸ್ ಉಂಡ ಇಜ್ಜ. ತುಳಿತೆ ಮುರಣಿದು ಜಾಸ್ತಿ ಸ್ಟಡಿ ಆತ ನಾಳೆಗೆ ಇತ್ತ ಟರ್ನ್ ಬರದೆ ಪೂರ ಕಲ್ತೊಂದಳು ಬೊಕ್ಕ ಗಾಡಿ ಓ ಸೈಡೆ ಕೊಂಡಾಡು ದಾನೆ ದಾಯ್ತ ಸಂಗತಿನ ಪೂರ ಕಲ್ತದಲ್ಲಿ. ಸೊ ನನೊಂಜಿ 10 ದಿನ ಬಾಕಿ ಉಂಡು. ಆ 10 ದಿನ ಏತು ಪುರ ಕೊಡಪ್ಪೆರ ದಾನೆ ಸಂಗತಿಂದ ತುಕಂದವ ತುಳ ಎಂಕಲ ಪಿರೋಡೆ ಪೋಂದುಲ್ಲ. ಬಂಗು ತೆಲ್ತೊಂದಲ್ಲ ಗಾಡಿ ಪೋನಾಗ ಅದ ಬಂಗು ತುಳೆ ಮೂಲಂಜಿ ನಾಯಿ ತುಳೆ ಫುಲ್ ಹುಷಾರಜ್ಜಿ ನಾಯಿಗೆ ಗೆತ್ತನದ ಬಂಗು ತುಳೆ ನಾಯಿ ಫುಲ್ ಸೌಖ್ಯ ಜತ್ತು ಜೋಕ್ಲೆ ಪೂರ ತುಳೆ ಅವಳು ವಾಕಿಂಗ್ ಬಂತೊಂದಿಲ್ಲ ಲೈಟ್ ನೆಟ್ಟೆ ಬರೋದಿಲ್ಲ ರೀ ಅದ ಬಂಗು ತುಳ ಯಾಲ ಬಂಗ್ಲ ತೆಕ್ಲೋ ಒಂದು ಕಾತೊಂದಿಲ್ಲ ಏತು ರೌಂಡ್ ಆಪಣ ಕಾಣದು.
ಚೂರು ರೆಸ್ಟ್ ತಂದಿಲ್ಲ ಸೊ ಪಂಡಾಯ್ತು ಈ ಹಾಫ್ ಆನ್ ಅವರ್ ಆಂಡ್ ಜರ್ನಿ ಡ್ರೈವಿಂಗ್ ಕಲ್ತದು ಸೊ ಇಡಟ್ ಒಂಜಿ ಎಲ್ಲಿ ಒಂಜಿ ಬ್ರೇಕ್ ಅದ ಬಂಗೋ ಚಿಪ್ಸ್ ಬ್ರೇಕ್ ಸೊ ಚಿಪ್ಸ್ ಉಂಡು ಬಟ್ ಇತ್ತೆ ಕೊರಿಯರ್ ಇಜ್ಜವು ಚೂರು ಬುಕ್ಕ ಹೊರ್ಪಣೆ ಒಂಜಿ ಟೈಮ್ ಬೋಡದ ಅಂತ ಬರ್ತು ಉಂಟ ದಾಯ್ತಲ್ಲ ಅಂದೇನ ಬಗ್ಗೆ ಪನ್ಪರ ನಿಗ್ಲು ಗಾಡಿ ಸರಿ ಅಂದ ತಲೆ ನಾಲ್ಕಿನಟ್ಲ ಚೂರು ಒಂದು ಮನ್ಪೇರಿ ಇಜ್ಜಂಡ ಐಕ್ ಗಾಡಿ ಸರಿ ಇಜ್ಜಿ ಗಾಡಿದ ಓನರ್ ಸರಿ ಇಜ್ಜಿಂದ ಓಹೋ ಅಂದ ಬಂಗು ದಾಯ್ತ ಬಂಡ ಆಯ್ತು ಕೆಲವು ಸರ್ತಿ ಡ್ಯಾನ್ಸ್ ಮನಿಪೇರ ಬರಂದಾಗ್ಲಿ ಜಾಲು ಸರಿಜಿಂದ ಬಂಡಿರತ್ತ ಅಂಚನೆ ಆತನಿತ್ತೆ ಇತ್ತೆ ಆ ಒಂಜಿ ಇಂದು ಆತನ ಗಾಡಿ ಸರಿಜಿಂದ ಅಂಡ್ ಸೊ ತೊಂದರಜ್ಜಿ ನಲ್ಲ 10 ದಿನ ಉಂಡು 10 ದಿನ ಟೈಮ್ಡು ಏತು ಪೂರ ಕಲ್ಪೇರು ಧನಸಂಗ ತೂಕೈತೆ ಓಕೆ ತುಲೆ ಮುಳು ಒಂಜಿ ಕಪ್ಪದೊಂಜಿ ನಾಯಿ ಉಂಡು ಆ್ಯಂಡ್ ತುನಗ ಬಂಗು ಪೋಡಿಗೆ ಒಂದುಂಡು ಅದ ಬಂಗು ಲೆಂಕಣೆ ಪೋಡಿಪೋಗಳು ಈ ರೀತಿ ಉಂಡು ಅವು ಬಲ ಅಲ್ಲದೆ ನಿಮ್ಮ ಮನೆಗಳಲ್ಲಿರುವ നായി കുട്ടി കുറച്ച് അതാ പങ്കു ಐನೂರ ಗಂಟೆ ಅಂಡ್ ಏತ್ ರೌಂಡ್ ಆಣಿತೆ ಅಲ್ಲ ಇಂಕ್ಲ 500 ಗಂಟೆ ಅಂಡ್ ಪಂಡ 1 ಗಂಟೆ ಎಲ್ಲ ಜಾಸ್ತಿ ಡ್ರೈವಿಂಗ್ ಕಲ್ತಾಳು ಸೊ ಇನ್ನು ಏತ್ ಪುರ ಕಲ್ತಾಳ ದಾನ ಸಂಗತಿಂದ ಆಲ್ಡ ಕೇನ್ಕ ಪಂಡ ಇಂಥ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು ದಾನ ಸಂಗತಿ ಪಂಡದು ಅದ ಬಂಗು ಇಂಥ ಎಕ್ಸ್ಪೀರಿಯನ್ಸ್ ಆಯ್ತು ಅಂಡ್ ಪಲ್ಲೆ ಪುಲೆ ಕೈ ಚೂರು ಕೆಂಪು ಆತನೆ ಪಂಡ ಐನು ಒಂಜೇ ಸರ್ತಿ ಪತ್ತದು ಅದ ಬಂಗು ಫ್ರೆಂಡ್ಸ್ ಇಂಥ ಎಂಕ್ಲ ಒಂಜಿ ಈ ರೀತಿದ ಒಂಜಿ ಕ್ಲಾಸ್ ಈ ರೀತಿ ನಡ್ತೊಂದುತ್ತಲ್ಲ ಪಂಡ ನನ್ನ 10 ದಿನ ಬೋರ್ಡ್ ಎಂಕ್ಲೆ ಕರೆಕ್ಟ್ ಅದು ಸ್ಟಡಿ ಆಯ್ರ ಸೊ ಇನಿತ್ತ ವಿಡಿಯೋ ಎಂಕ್ಲ ಇನಿಕ್ ಎಂಡ್ ಮಂತಂದಿಲ್ಲ ಪಂಡ ಇನಿ 10 ರೌಂಡ್ ಆಂಡ್ ಸೊ ಅಂಚಾದ ಈ ಕಂಟೆಂಟ್ ಇಷ್ಟ ಆಡ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡೆ ಹೊಸ ಕಂಟೆಂಟ್ ಜೊತೆ ಬತ್ತೋದಪ್ಪ ನನ್ನತ್ತ ಆಜ್ಞೆ ದಿನತಾನೆ ಎಂಕ್ಲ ತಿಕ್ಕಬ ಸೊ ಇನಿಕ್ಕ 5 ದಿನ ಆಂಡ್ ಓಕೆನಾ ಬಾಯ್